ಇನಿ ಆಜನೇ ದಿನ ರಿಯಾ ಆಯುರ್ವೇದಿಕ್ ಹೇರ್ ಟಾನಿಕ್ ಅಪ್ಲೈ ಮಲ್ಪುನು ಉಂದೆಟ್ ಪಂತೆರ್ ಐಟ್ 15 ದಿನದ ಅಂಚನಿಗಳಿಗೆ ಕಂಪ್ಲೀಟ್ ಗೊತ್ತಾಪುಂಡು ಹೇರ್ ರೀಗ್ರೋತ್ ಆಪಿನ ಬಂದು ತೂಕ ನಿಗಲ್ ತೂವಲಿ ಎನ್ನ ಕಂಪ್ಲೀಟ್ ಪೋತುಂಡು ಆಂಡ ಒಂದು ಪಾಡ್ದು ಮಸಾಜ್ ಮಲ್ಪುದ ಕೈಜಿ ಒಂದು ಬಾಟಲ್ ಶೇಕ್ ಮಲ್ತು ಕೈಕ್ ಪಾಡ್ದು ರಬ್ ಮಲ್ತು ಟ್ಯಾಪ್ ಮಲ್ಪೆರಿಗೆ ಮಲ್ತಾಯಿ ಬೊಕ್ಕ ಕೋಂಬುಡು ಫ್ರಂಟ್ ಹಿಡ್ದು ಬ್ಯಾಕ್ ಮುಟ್ಟ 50 ಸತಿ ಕೋಂಬ್ ಮಲ್ಪೆರಿಗೆ ಲೆಫ್ಟ್ ಇಯರ್ದು ರೈಟ್ ಇಯರ್ಗೆ 50 ಸತಿ ರೈಟ್ ಇಯರ್ಡು ಲೆಫ್ಟ್ ಇಯರ್ಡು 50 ಸತಿ ಕೋಂಬ್ ಮಲ್ಪೆರಿಗೆ ಆತೆ ತೂಕ ಇನಿ ಪಾಡ್ದು ತೋಜವೆ ಇನಿ ಆಜನೇ ದಿನ ಅಂಚನೆ ಡೈಲಿ ನಾನು ಅಪ್ಡೇಟ್ ಮಲ್ತೊಂದಿಪ್ಪೆ ಅಪ್ಲೋಡ್ ಮಲ್ತೊಂದಿಪ್ಪೆ ನೆತ್ತ ಬಗ್ಗೆ ಅಂಚ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇದ ಮುಟ ಆಂಡು ಇತ್ತೆ ಪಾಡ್ಗ ಯಾನು ಇದ ಮುಟ್ಟ ಒಂಜಿ ಏತ್ ಪ್ರಾಡಕ್ಟ್ ಯೂಸ್ ಮಲ್ದೆ ಹೇರ್ ಕೇರ್ ತಪನಿ ಎಂಕೆ ಗೊತ್ತುಜಿ ಆತ್ ಯೂಸ್ ಮಲ್ದೆ ಆಂಡ ಒಂದೊಂಜೆ ಪ್ರಾಡಕ್ಟ್ ಹಿಡ್ದು ಎಂಕ್ ಒಂಜಿ 4 ದಿನಟೆ ಹೇರ್ ಫಾಲ್ ಕಂಪ್ಲೀಟ್ ಸ್ಟಾಪ್ ಆತೀನಿ ಒಂದೊಂಜೆ ಪ್ರಾಡಕ್ಟ್ ಇದ ಮುಟ್ಟ ಏತ್ ಯೂಸ್ ಮಲ್ದೆ ಹೇರ್ ಫಾಲ್ ಪೂರ ಒಂದೇ ಇತ್ತೇನೆ ಇಂಚ ಪರಿಸ್ಥಿತಿ ಆತೀನಿ ಆಂಡ ಒಂದೊಂಜೆ ಪ್ರಾಡಕ್ಟ್ 4 ದಿನ ಹಿಡ್ದು ಕಂಪ್ಲೀಟ್ ಹೇರ್ ಫಾಲ್ ಉಸುದುಂಡು ಅಂಚದ ಎಂಕ ಒಂಜಿ ಪಾರಿ ಖುಷಿ ಆಗುಂಡು ಓಕೆ ಎಂಕೊಂತೆ ನಂಬಿಕೆಲ್ಲ ಬರೋದು ನೆನಪಂಡ ಮೂಲು ಇತ್ತೆ ತೋಜರೆ ಆಪುಜಿ ನನ್ನ ಫ್ರೆಂಡ್ ನೋಟು ವೀಡಿಯೋ ಮಲ್ಪೆರೆ ಪನ್ಪೆ ಒಂಜಿ ಜೊಂಬು ಇಪ್ಪನಾಗ ಅವು ಮೂಲು ತೋಜವಲ್ಲಿ ಅದಾಗ ಒಂದೊಂದು ಕಿನ್ನ ಹೇರ್ ರೀಗ್ರೋತ್ ಆತನು ಅವು ಯಾನ್ ತೋಜವೇ ಎಲ್ಲ ಬಿನಿ ಈ ಜನ ಯಾನ್ ಒಂದು 15 ದಿನ ಆಯವಾಗ ಕಂಪ್ಲೀಟ್ ರೀಗ್ರೋತ್ ಆಪುಂಡು ಪಂತೆರು ತೂಕ ಡಿಫ್ರೆನ್ಸ್ ನಿಗಲಿಕ್ಕೆ ಗೊತ್ತಾಪುಂಡು ಅಂಚ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇದ ಮುಟ್ಟ ವೀಡಿಯೋದ ಮಸ್ತ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.